ನಮ್ಮ ಬೀಡಿ ಪೂರ ಚುಲ್ಪೋತೆ ಬೀಡಿ ಎಂತಗೆ ತಿಂಡಿ ವೈದನ್ ತಿಂಡಿ ಅಂಚ ಓಪನ್ ಚಾಲ ರೆಡಿ ಆತಂಡು ತಿಂಡಿ. ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ತುಲೆ ಅನಿತೆ ಕಾಂಡಿನಿ ಚಾ ಮಂತೊಂದುಲ್ಲೆ ಶುಂಠಿ ಟೀ. ಸೊ ಇತ್ತೆ ನೀರ್ದು ಇದಾಯ್ಕೆ ಒಂಜಿಲ್ಲ ಚಮಚ ಒಂಜಿ ಚಮಚದಾದ ಪೊಡಿ ಪಾಡೊಂಡೆ ಚಾದ ಪೊಡಿ ಬೊಕ್ಕೊಂದು ಇಂಚಿದಾದ ಶುಂಠಿ ಪಾಡೊಂದು ಒಂಚೂರು ಗುದ್ದದು ಪಾಡನೋಡು ಬೊಕ್ಕ ಬೆಲ್ಲ ಒಂಚೂರು ಜಾಸ್ತಿ ದಾಯ ಪಣಜಿನ ಬೆಲ್ಲ ಆಯ್ಕೆ ತಾಗು ಜೈಕೋಸ್ಕರ ಚೀಪೆ ಜಾಸ್ತಿ ಆಪು ಒಂಚೂರು ಬೆಲ್ಲ ಪಾಡ್ನಿ ನಾನು ಅಂಚ. ಸೊ ಇತ್ತೆ ತುಲೆ ಮುಲ್ಪ ಒಂದು ಶೋಕುಡೆ ಕೊದ್ದಿಯೋಡು ಒಂದು ಪೊರ್ಲುಡೆ ಕೊದ್ದಿಯೋಡು ದಾಯ ಪಣ್ಣಾಗ ಆಯ್ನ ಫ್ಲೇವರ್ ಶುಂಠಿದ ಫ್ಲೇವರ್ ಪೂರ ಬುಡೋಡು ಅಪ್ಪಗ ನಮಕ್ ಪರ್ರೆಗೊಂದು ಮಸ್ತ್ ಟೇಸ್ಟ್ ಆಪುನು. ಅಂಚನೆ ಯಾನಿನಿ ಚಾಗ್ ತಿಂಡಿ ಓಡ್ರೊಟ್ಟಿ ಮಲ್ಪೊಡು ಪಂದುಲ್ಲೆ ಇಕ್ಕಲ ಮುಲ್ಪ ಅರಿ ಬೊಕ ತಾರ ಇಲ್ಲ ರೆಡಿ ಮಲ್ದೀತೆ ತುಲೆ ಮುಲ್ಪ ಪಿದೈ ಮಲ್ತೀನಿ ನಾನು ಅಡ್ಡೇನಿ ಅಂಚ ಐತೆ ಮುಲ್ಪ ಮಲ್ತೋಂದುಲ್ಲೆ ತುಲೆ ಮಸ್ತ್ ಟೈಮ್ ಆದಿತ್ತು ನಾನು ಮಲ್ಪ ಅಂದೆ ಅಂಚ ಸೂ ಅಂತ ಜಾಸ್ತಿ ನಮ್ಮ ಹತ್ರ ಕರೆಚ್ಚುನು ತುಲೆ ಮುಲ್ಪೇನ ಸೂ ಅಂತ ಜಾಸ್ತಿ ಆತಂಡು ನೆಕ್ ಒಂಚೂರು ನುಪ್ಪು ಪೂರ ಪಾಡ್ನ ಮಸ್ತ್ ಟೇಸ್ಟ್ ಅದು ಬರ್ಪುನೊಂದು ಬೊಕ್ಕದ ಮಸ್ತ್ ಮೆದು ಅದು ಬರ್ಪುನು ಸ್ಮೂತ್ ಅದು ಏತ್ ಗುಡುಗುಡೋದು ಬೈದಂತುಲೆ ಮಸ್ತ್ ಎಡ್ಡೆ ಆದಿತ್ತಂಡು. ಹಾಯ್ ಗೈಸ್ ಇಂದಿರಾಗತ್ತಲ್ಲ ಏನು ಬತ್ತಿ ಮಲ್ಪುನಿ ಎಂಚ ಪಂದು ಬತ್ತಿ ಮಲ್ಪುನ ವೀಡಿಯೋ ಪೂರ ಶೇರ್ ಮಲ್ಪುನಿರ್ತದೆ ಅಪ್ಪ ಕೇನಿತ್ತೇರು ಕಮೆಂಟೆಡ್ ಈ ಎಂಚ ಬತ್ತಿ ಮಲ್ಪುನು ಐಕಿ ಪತ್ತಿ ಪೂರ ಒಲ್ಪ ತಿಕ್ಕುನು ಪೂರ. ಸೊ ಅಂಚೆ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದಿಲ್ಲ ತುಲೆಂದು ಒಂದು ಬತ್ತಿ ಮಲ್ಪರೆ ಪತ್ತಿ ಇಂದು ಎಲ್ಲಿ ಆತನಿ ನಾನು ಯೂಸ್ ಮಲ್ತದು ಇಂದು ನಮ್ಮ ತೊಕ್ಕೊಟ್ಟು ನರ್ಪುನಿ ಇಂಚಿನ ಕುಡ್ಲಾಡು ಹೋಲ್ಸೇಲ್ ಅಂಗಡಿ ಪೂರ ತಿಕ್ಕುನು. ಸೊ ಹಿಂದೆ 90 ಅಂಡು ನೆಟ್ ತುಲೆ ಮಸ್ತ್ ಇಲ್ಲಿ ಆಗ್ತದೆ ನೆಕ್ ಫಸ್ಟ್ 120 ರೂಪೀಸ್ ತಾನೆ ಎತ್ತೀನಿ 160 130 ಅದನ್ನ ಆಗ್ತದೆ. ಸೊ ನೆಟ್ಟು ನಮ್ಮ ಯಾವ ಮುಲ್ಪ ದೇವಸ್ಥಾನಕ್ಕೆ ಮತ್ತೆ ಕೊರ್ಪುನಿ ಬರ್ತಿದ್ವಿ ಇಂಚ ಓಪನ್ ಮಲ್ತದು ಬೋರ್ಡ್ ಐನಂಚನೆ ನೆಟ್ಟು ಸುಮಾರು ಪದಾರ ಉಂಡು ನಮಕ್ ಬೋರ್ಡ್ ಐನಂಚನೆ ನಮ್ಮದೇ ತೊಂಡ ಉಂಡು ಇಂಚ ಬರ್ಪುನು ಇಂಚದೇ ತೊಂಡು ಒಂದದೇ ತೊಂಡು ಇಂಚ ಇಂಚಿನ ಕತ್ತೆ ಹಿಡು ಕಟ್ ಮಂತಂಡು ಹಾಕೋದು ಇಂಚಿನ ಒಂದು ಇಂಚದೇ ತೊಂದು ಇಂಚ ಕಟ್ ಮಾಡ್ತಾನೆ ನಾನು. ಸೊ ಎಂದಾದ ಮಲ್ತು ಬಣ್ಣ ಇಂಚದೇ ತೊಂದು ನೆಲ್ಲಿ ಮಲ್ತು ತೀವೊಂಡೆ ಅಪ್ಪಗ ನಮಗೆ ಈಸಿ ಹಾಕಿ ಮಲ್ಪೇರೆ ನಮಗದೇನು ಕಲ್ಲಡ್ ಫಸ್ಟಿಗೆ ಏನು ಮಲ್ಪುನಾಗಲ್ಲ ಹೆಂಗೆ ಗೊತ್ತಿಜ್ಜಾನೆ ಇಂಚ ಬತ್ತಿ ಮಲ್ಪುನು ಬಂದ ನೆಕ್ ಬುಕ್ಕ ವಿಭೂತಿ ಉಪ್ಪುನದೆ ನಮಗೆ ಐಲ್ಲದದು ನೋಡಿ ನಮ್ಮ ಅಪ್ಪಗ ನಮಕ್ ದರಗ ಹಾಪುನು ಕೈ ಈಜಿನ ಕೈ ನೈಸ್ ಉಪ್ಪುನ ಅಪ್ಪಗ ಬತ್ತಿ ಮಲ್ಪೇರೆ ಕಷ್ಟ ಹಾಪುನು ಇಟ್ಟು ನಮ್ಮ ವಿಭೂತಿನ ಕೈಗೆ ಇಂಚ ಪೂಜೆ ಒಂದು ಮಲ್ತನ ಮಸ್ತ್ ಈಸಿ ಹಾಪುನು ನಾತೆ ಮಕ್ಕ ಫಸ್ಟಿಗೆ ನಮಗೆ ಹೆಂಗೆ ಫಸ್ಟ್ ಗೊತ್ತಿಜ್ಜಾನೆ ಹಿಂಗೆ ಇಂಚ ಮಲ್ಪುನಿ ಬಂದು ಅಂಚೆ ಕಲ್ಲಡ್ ಮಲ್ತೆ ಕಲ್ಲಿಗೆ ಇಂಚ ದೀದು ಇಂಚ ಒರೆಸೋನು ಇದ್ದಾವೆ ಇಂಚ ಪಂದ್ಯಾನ ಸೈಡ್ ವೀಡಿಯೋ ಪಾಡ್ರೆ ತುಳಿ ನೆಕ್ಸ್ಟ್ ಕೈಟ್ಲೆ ಇಂಚ ಮಲ್ಪೇರೆ ಹಾಕ್ನು ತುಳಿ ಇಂಚ ಕೈಟ್ ಇಂಚ ದೀವೊಂದು ಇಂಚ ಮಲ್ಪನ ಅದು ಇಂದುಲ ಈಸಿ ಆಗ್ತದೆ ಇಂಚ ಮಲ್ಪನ ಅಡೆ ಇಂದುಲ ಈಸಿ ಆಗಿ ಮಲ್ಪೇರೆ ಹಾಕ್ನು. ನೆಕ್ಸ್ಟ್ ಎಂಕಿತ್ತೆ ಎಂಚ ಈಸಿ ಹಾಕುದು ಬಣ್ಣ ಯಾನಿತ್ತೆ ಎಂಚ ಮಲ್ತಂದ್ರೆ ಬಣ್ಣ ಇಂಚ ನಾವು ಬೋರ್ಡೈನಂಚ ಇಂಚ ಸೆಟ್ ಮಾಡ್ತೀನಿ ಮತ್ತು ಇಂಚ ನಮ್ಮ ಬೀಡಿ ಪೂರ ಚುಲ್ಪೋತೆ ಬೀಡಿ ಗೊತ್ತಿತ್ತು ನಕ್ಲೆ ಪೂರ ಮಸ್ತ್ ಈಸಿ ಎಂಕು ಬೀಡಿದ ಗೊತ್ತುಜ್ಜಿ ಆಂಡ್ಲ ಇಂಚ ಮಲ್ತೆ ಎಂಕಿತ್ತೆ ಯಾನಿತ್ತೆ ಇಂಚನೆ ಮಲ್ಪುನು ಎಂತ ಈಸಿ ಹಾಕುದು ಅಂಚನೆ ಬತ್ತಿ ಮಲ್ತೊಂದು ಪೋಂಡು ನಮಕ್ ಬೋರ್ಡೈನಂಚ ದೇತೊಂದು ಮಲ್ತೊಂದು ಪೋಂಡು ಬುಕ್ಕೊಂಜಿದಾದ ಬಣ್ಣ ಅಂದು ಶಾಪ್ಲೆಟ್ ಪೂರ ಕಟ್ಟಡೆ ಏತಿ ತಿಕ್ಕುನ್ ಪಂದು ಹೆಂಗೆ ಗೊತ್ತುಚ್ಚಿ ನಮ್ಮ ಮುಲ್ಪ ದೇವಸ್ಥಾನಕ್ಕೆ ಕೊರ್ಪುನಿ ಅಂತ ಯಾನಂಚನೆ ಇಂಚಿನ ಬತ್ತಿದ ಇಂಚ ಮಲ್ತನ ಬತ್ತಿದ ಅಜ್ಪತ್ತೈನ್ ಬತ್ತಿ ಮಲ್ಪು ಇಂಚನೆ ಅಜ್ಪತ್ತೈನ್ ಪಂಡ ಒಂಜಿ ಕಟ್ಟು ಬಂದು ಆ ಒಂಜಿ ಕಟ್ಟು ಹೆಂಗೆ 5 ರೂಪೀಸ್ ಅಂಚನೆ ದೆತ್ತೊಂಡೆ ಮುಲ್ಪ ದೇವಸ್ಥಾನಕ್ಕೆ ನಮ್ಮ ಕೊರ್ಪುನಿ ಆಯ್ನಾತೀನಿ ಮಸ್ತ್ ಮಲ್ಪರ ಹಾಕು ಜೊತೆ ಆಯ್ನಾದ ಮಲ್ತು ಕೊರ್ಪುನಿ ಆನಾತಿ ಬೊಕ ನೆಟ್ಟು ದೇವಸ್ಥಾನಕ್ಕೆ ಕೂಡ ಮಲ್ಲ ಬತ್ತಿಲ್ಲ ಅವಲ ಮಲ್ಪಡ ಮುಲ್ಪ ಮಲ್ಲ ಬತ್ತಿ ಅವಲ ಮಲ್ತ ದೇವಸ್ಥಾನ ಕೊರ್ಪು ಪಿದೈ ಪೂರ ಕೊರ್ಪುಣ ಅಂತ ಕಟ್ಟಡು ಕಡಿಮೆ ಪಾಡ್ಬೇಡಿ ತೋಜುರು ಒಂಜಿ 40 ಅಂಚ ಅವೆಂಚ ಪಂದೆಂಗೆ ಕರೆಕ್ಟ್ ಅದು ಗೊತ್ತು ಬೊಕ ನಮ್ಮ ಅಂಗಡಿ ಪೂರ ಕೊರ್ಪುಣ ಅಂದೆಕ್ ಪ್ಲಾಸ್ಟಿಕ್ ಒಂಜಿ ತಿಕ್ಕುನಂತೆ ಬೊಕದೇನು ಕಟ್ಟೆರೆಗು ನೂಲು ಕೇಂಡ ಕೊರ್ಪೇರು ಬತ್ತಿ ಕಟ್ಟುನ ನೂಲು ಕೊರ್ಲೇನು ಪಂಡಲ ಕೊರ್ಪೇರು ಶಾಪುಡು ಅಂಚನೆ ನೂಲು ಉಂಟು ನಿಕ್ಲೊಟ್ಟಿಗೆ ತೋಜ ಬಿಟ್ಟೆ ನಾನು ಅಂದು ತುಲೆ ನಮ್ಮ ಬತ್ತಿ ಮಲ್ಪೆರೆ
ಯೂಸ್ ಕಟ್ಟೆರ ಮಲ್ಪನ ಮಸ್ತ್ ಇಂಚ ಮಂದನ ಕಟ್ಟ ಹಾಕೊಂಡು ನಮಗೆ ಬೋರ್ಡ್ ಏನಂಚದೈತೆ ಇಂಚ ಕಟ್ಟ ಪಾಡೋಣ ಅಂಚ ಮಲ್ಪನಿ ಅದು ಬರ್ತಿದ ನೆಟ್ ನಮಕ್ ಅವೇ ಬಿಸ್ನೆಸ್ ಮನ್ಪು ಅಂತ ಪಂಡಲ ಮನ್ಪೋಲಿ ಒಂಜಿ ಎಡ್ಡೆ ಒಂಜಿ ಉಂಡೈತೆ ಮನ ಮಲ್ಲ ಮಲ್ಲ ಇನ್ಕಮ್ ಬೋರ್ಡ್ ಪಂಡತ್ತೆ ಒಂಜಿ ಎಲ್ಲಿ ಇನ್ಕಮ್ ನಮ್ಮೊಂಜಿ ಖರ್ಚಿಗೆ ಬೋರ್ಡ್ ಏನಂಚ ಮಲ್ಪೋಲಿ ಪಂಡ ಮಲ್ಪೋಲಿ ಅಡೆ ಎಂಕ ಇಟ್ಟೇ ಮಲ್ಪೆರ ಆಪುಸ್ದೆ ಪಂಡ ಇಂಕ ಲಿಶುಲೊಲ್ಲಲ ತಾಲು ಏನಂತೂ ಅಲ್ಲಿ ಬತ್ತನ ಎಂಕ ಆಪು ನೆಜ್ಜ ಅಲ್ಲಿ ಬಿದ್ದೈಪೋ ನಂಗೆ ಮಾತ್ರ ಚೂರು ಮಲ್ತೊಂದು ಪೋಲಿ ಕೊರೋಡ ಬುಡ್ಪುಲ್ ನೆಜ್ಜ ಅಲ್ಲಿ ಇಂದಿತ್ತೆ ಎಂಕ ಕೈಟ್ ಇಂಚ ಕಲ್ತದೆ ಮಸ್ತ್ ಈಸಿ ಆಪು ಮನ್ಪೇರು ರಪ ಮನ್ಪೇರ ಅಂಚ ಆಯ್ತು ಒಂಜಿ ರಡ್ಡು ಕಟ್ಗೆ ನಿತ್ತಾರೆ ಅಂಚ ಕೊರಿ ಈ ತಿಂಗಳು ಒಂಜಿ ಕಟ್ಲ ಮಲ್ತಿಜಿ ಇಲ್ಲೋ ಕೆಲವು ಒಂದು ಬಂದು ಈಚಿನ ತಿಂಗಳು ಒಂಜಿ 10 ಕಟ್ಟು 5 ರೂಪಾಯಿದ 100 ರೂಪಾಯಿದ ಅಂಚ ಮಲ್ಪೇನು ಎಂಕುದತ್ತೆ ಗಂಡ ಆಪುಲ್ ಪಂಡು ಮಲ್ಪನಿ ಅತ್ತೆ ఒక ನೆಟ್ ಬಿಸ್ನೆಸ್ಸೇ ಮಲ್ಪನಾಗ್ಲಿಲ್ಲ ಮನ್ಪೊಲಿಂದಿಟ್ಟು ಅಂಚ ಒಂಜಿ ಬತ್ತಿದ ಬಗ್ಗೆ ಕೇಳಿದಂತೆ ಅಂಚ ಒಂಜಿ ಎಲ್ಲಿಯಡ್ ಇನ್ಫಾರ್ಮೇಷನ್ ಕೊರ್ಕ ಬಂದು ಏನು ಕೊರ್ನಿ ಗೈಸ್ ಸೊ ಅಂಚ ಇಟ್ಲೆಲ್ಲ ಟ್ರೈ ಮನ್ಪೊಲಿ ಇದು ಬತ್ತಿದ ಹೋಲ್ಸೇಲ್ ಕೊರ್ತಿಕ್ಕು ಅಲ್ಪಬೋದು ಕೇಂಡ ಕೊರುವೆರು ಪಂಡ ಬತ್ತಿ ಮಲ್ಪುನ ಪರ್ತಿ ಕೊರ್ಲೆ ಪಂಡ ಕೊರ್ಪೇರು ಅಂಚ ಮಲ್ಲ ಕಟ್ಟುಪ್ಪು ಒಂದಿತ್ತೆ ಯೂಸ್ ಮಲ್ತು ನೆಟ್ ನಮಕ್ ಎಡ್ಡೆ ಯೂಸ್ ಉಂಡು ನೆಟ್ ಇತ್ತೆ ನಮಕ್ 160 ರೂಪೀಸ್ಗೆ ತಿಕ್ಕುನೆ ಪಂದಾಂಡ ನಮಕ್ ತುಲೆ ಎಲ್ಲಿಯ ಕಟ್ಟಡ್ಲ ಇಂಕ್ ಯಾನೊಂಜಿ ಇರುವ ಕಟ್ ಮಲ್ತನೆ ಇಂಕ 100 ರೂಪಾಯಿ ತಿಕ್ಕುನದೆ ಅಂಚನೆ ಇಂಕ ದೆನ್ನ ಕಾಸು ಡಬಲ್ ಮಲ್ಪೆರ ಪುಣ್ಯ ನಮಕ್ ಪತ್ತಿ ಮಲ್ತಿದೆ ಡಬಲ್ ಕಾಸು ಮಲ್ಪೆರ ಪುಣ್ಯ ದೇಪನ್ನೆ 160 ರೂಪೀಸ್ ಪನ ನಮಕ್ ಬತ್ತಿ ಮಲ್ತದೆ ಕಾಸು ಮಲ್ಪೆರೆಗ ಆಪುನು ಶಾಪ್ಗ್ಲ ಮಾರೋಲಿ ಶಾಪ್ಗ್ಲ ದೆತ್ತೊಂದುವೆರು ನಮ್ಮ ಮುಖಲ ದಾದತುನ ಮಿಷಿನ್ ಮಲ್ಪುನ ಹಿಡ್ದ ಕೈಟ್ ಮಲ್ಪುನ ಬತ್ತಿಗೆ ಒಂದು ಜಾಸ್ತಿ ಉಪ್ಪುನು ಕೆಲವರಿಗೆ ಏನು ಇರುತ್ತಲೆ ಕೈಟ್ ಮಲ್ಪುನ ಬತ್ತಿ ಮಿಷಿನ್ ಐತೆ ಪೂರ ಮಿಷಿನ್ ಯೂಸ್ ಮಲ್ಪುನ ಐತೆ ಅಂಚದ ಮಿಷಿನ್ ಮಲ್ಪುನಾಗ ಜಾಸ್ತಿ ಪೂರ ಅಣ್ಣ ನಮ್ಮ ಕೈಟ್ ಯೂಸ್ ಮಲ್ತಾನ ಸೇಲ್ ಮನ್ಪೊಲಿ ಅಂಚಲ ಮನ್ಪೊಲಿ ಇಲ್ಲ ಎಲ್ಲಿ ಬಿಸ್ನೆಸ್ ಮನ್ಪುನ ದೆನ್ ಮಲ್ಪೊಲಿ ಸೊ ಅಂಚೊಂಜಿನ ಇನ್ಫಾರ್ಮೇಷನ್ ಇಕ್ಲಿ ತುಲೆ ಗೈಸಿ ಅನಿತೆ ಮಲ್ಪ ಈತು ಬತ್ತಿ ಮಲ್ತೆ ತುಲೆ ಕೈಟೆ ಅನಿತೆ ಮಲ್ಪುನಿ ಈಚಿನ ಈ ಕಲ್ಲಡು ಮಲ್ತುಂತು ಇಂದುವೆ ಕಲ್ಲಡು ಈತೆಂಗೆ ಕೈಟ್ ಮಲ್ಪೆರೆ ಕಲ್ತೇನೆ ಬೇಕಾ ಕೈಟ್ ಮಲ್ಪುನ್ ತುಲೆ ಒಂಜಿ ಕಟ್ಟು ನೆಟ್ಟು ಅಜ್ಪತ್ತೈನ್ ಬತ್ತಿ ಉಂಡು ತುಲೆ ನೆಟ್ಲೈತೆ ಒಂಜಿ ಕಟ್ಟ ಬತ್ತಿ ಅವು ಆತು ಮಲ್ತೈತೆ ನಮಗೂ ವೀಡಿಯೋ ಮಲ್ತ ಆಯ್ಬುಕ್ಕೆ ಅನೀತು ಕಟ್ಟು ಬತ್ತಿ ಮಲ್ತೆ ಎಂಕಗೆ ತಿಂಡಿ ವೈದನ್ ತಿಂಡಿ ಅಂಚ ಓಪನ್ ಚಾಲ ರೆಡಿ ಆತಂದು ತಿಂಡಿ ಓಪನ್ ಅನ್ಪುಗ ತುಲಾ ಹೆಂಗೆ ಗೊತ್ತಿತ್ತು ನೆಟ್ಟು ಉಪ್ಪುಡಿಂದು ಏನು ಮಗಳೇ ಬೊಡೈನ ಅಪ್ಪೆ ಬೊಡೈನ ವೈದನ್ಯಾ ಅಂದು ಒತ್ತು ಚಿನ್ನ ಅಪ್ಪಜೆ ಅಪ್ಪೆಗ್ಲ ವೈದನು ನೀನು ವೈದನ ಅಪ್ಪೆಗ್ಲ ಈತು ತಿಂಡಿ ಅಪ್ಪೆಗೆ ರಡ್ಡು ಮಗಳಿಗೆ ಬೊಡೈನ ರಡ್ಡು ಅಪ್ಪೆಗೆ ಬೊಡೈನ ರಡ್ಡು ಥ್ಯಾಂಕ್ ಯು ಪಪ್ಪ ಪಲ್ಲೆ ತಿಂತ ಮುಂಟೈತೆ ಏನು ಕೆರೆ ತಂಚಿಪೋದಿತ್ತು ನಮ್ಮ ಪುಷ್ಕರಣಿದ ಅಡಿಲ್ಪ ಮಸ್ತ್ ಮೀನುಲಿತ್ತ ಬಟ್ ವೀಡಿಯೋಗೆ ತೋಜುಲ್ ನಿಜ್ಜೈತೆ ಬಲೆ ಪಾಡ್ದು ವೀಡಿಯೋ ಮಲ್ಪೇರ್ನೆ ಒಂದು ಇಜ್ಜಿ ಗೈಸ್ ಇತ್ತೆ ನಮ್ಮ ಸುದೆ ತಂಚಿ ಬತ್ತ ಮಸ್ತ್ ದಿನ ಅಡ್ಬೇಕು ಇಂಚಿ ಬತ್ತೀನಿ ಒಂಚೂರು ವೀಡಿಯೋ ಮಲ್ಪಗ ಬಂದು ಮಲ್ತೆ ತೀರ್ತದಿಲ್ಲ ದಾದು ಅಂದೆ ಎಂಚ ದಕ್ಕುನಿ ಬರ್ಚಿ ದೀಲೇವೆ ಮಾ ಕಲ್ಲು ಬರ್ಚಿ ಮಸ್ತ್ ದಿನ ಬೊಕ್ಕ ಇಂಚಿ ಬತ್ತನಿ ಮುಳ್ಳಂಜಿ ಬತ್ತು ಕುಲ್ಲುನೆ ಅಂಡೆ ಭಾರಿ ಇಷ್ಟ ಇಂಕ ಯಾನ ಕಲ್ಲು ದಕ್ಕೊಡ್ಗೆ ಮಲೆ ಇಂಕ ಕಲ್ಲು ಕೊರ್ಪುನಿ ಅಂದ ಮಗ ಗಿವ್ ಮಿ ಹಾಯ್ ಗೈಸ್ ನಾನು ಇನ್ನಿತ ವ್ಲಾಗ್ ನಿಂಗೆ ಎಂಡ್ ಮಲ್ಪೆ ಸೊ ಇಂಥ ವಿಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೆ ಮಲ್ಪೆ ಚಂಚನ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೊಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡೋದು ಸಪೋರ್ಟ್ ಮಲ್ಪೆ ತುಲಲ್ಲಿ ಶುನ್ ತಟ್ಟೋಡಿಗೆ ಓಕೆ ಬಾಯ್ ಪಲ್ಲೆ ಗೈಸು ಬಾಯ್ ಫ್ರೆಂಡ್ಸ್ ಬಾಯ್